ಸೊ ಏನಪ್ಪದ ಯಕ್ಷಿತಾ ಎಂಚಲ್ಲಾರ ಬುತ್ತೈ ಬುತ್ತೈ ದೋ ಅಂಜಲಿ ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಚಾನಲ್ ಯಕ್ಷಿತಾ ಹ್ಯಾಪಿ ಫ್ಯಾಮಿಲಿ ಕನ್ನಡ ವ್ಲಾಗ್. ಸೊ ಏನಪ್ಪದ ಯಕ್ಷಿತಾ ಎಂಚಲ್ಲಾರ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್. ಸೊ ಇಂಥ ವ್ಲಾಗ್ನ ತುಳುಟು ಮಲ್ತೊಂದುಲ್ಲೆ ಇತ್ತೆ ಜಾತ್ರೆ ಮಚ್ಚ ತುಯರತ್ತೆ ಕೋಡೆ ಜಾತ್ರೆ ಮತ್ತು ಆಂಡು. ಸೊ ಜಾತ್ರೆದ ನೆಕ್ಸ್ಟ್ ದಿನ ಒಂದು ಫುಲ್ ಪ್ರಿಪ್ರೇಷನ್ಸ್ ಆವೊಂದುಂಡು. ಇನಿ ಬತ್ತದ ಕೋರಿ ಗಜ್ಪಿಲ್ಲಾಲು ಎಂಕಲ್ ಜಾತ್ರೆ ಇತ್ತಂಡ ಪ್ರತಿ ವರ್ಷ ಜಾತ್ರೆ ಹಿಡ್ದು ದುಂಬು ನಾನ್ ವೆಜ್ ತಿನ್ಪುಜ ಅಂಚ ಆಲ್ಮೋಸ್ಟ್ ಎಂಕ್ಲು ಒಂಜು ವಾರ ಜಾಸ್ತಿ ಆದಿತ್ತು ನಾನ್ ವೆಜ್ ತಿನ್ನಂದೆ ಅಂಚ ಅದು ಕೂಡ ಜಾತ್ರೆ ಆಂಡತ್ತಿ. ಸೊ ಆಯ್ತ ಮನದಾನಿತ್ತು ಎಂಕ್ಲು ಸ್ವಲ್ಪ ನಾನ್ ವೆಜ್ ಮಲ್ತೊಂದುಲ್ಲ ಅಂಚ ಮಸ್ತ್ ಖುಷಿ ಆವೊಂದುಂಡು. ಮಸ್ತ್ ದಿನದ ಬುಕ್ಕ ನಾನ್ ವೆಜ್ ತಿನ್ನೋದಿಲ್ಲ, ಜೋಕ್ಲ ಮಸ್ತ್ ಜಾಲಿ ಮಂತೊಂದುಲ್ಲೇರು ತೂಗೋಲಿ ನಿಕ್ಲೆಗ್ ಇವಿತ ಸ್ಪೆಷಲ್ ಅದ ಪಂಡ ಅಮ್ಮಲ ಉಳ್ಳೇರು. ಅಮ್ಮ ಮಸ್ತ್ ಟೈಮ್ ಆದಿತ್ತಂದು ಇಲ್ಲಡೆ ಬರಂದೆ ಅಂಚ ಜಾತ್ರೆಗೆ ಬತ್ತಿತ್ತೇರು. ಅಂಚ ಅದು ಅಮ್ಮಲ ಮಾಮಿಲ ರಡ್ಜೆಲ್ಲ ಸೇರ್ತು ಕೋರಿ ಕಚ್ಚಿ ಮಲ್ತೊಂದುಲ್ಲೇರು. ಕಟ್ಟಿಂಗ್ ಮಾತ ಆತಂದು ಇಂಕಲ್ನ ಯಾನ ಅಕ್ಕ ಮತ ಸೇರ್ದು ಕಟ್ಟಿಂಗ್ ಬುಕ್ಕ ಒಂದು ಮತ್ತು ಕೆಲವು ಬೇಲೆ ಮಲ್ತ ಅಮ್ಮ ಮಾಮಿ ಮತ್ತ ಏನು ಮತ್ತ ಕಜ್ಜಿ ಮಲ್ತೊಂದುಲ್ಲೇರು. ದಾಲ ಮಸ್ತ್ ದಾಲ ಐಟಮ್ ಇಜ್ಜಿ ಕೋರಿ ಸಾರು ಮಲ್ತೊಂದುಲ್ಲ ಅಂಚನೆ ಕೋರಿ ಸುಕ್ಕ. ಇಲ್ಲಲ್ಲಿ ಮಾತೆಲ್ಲ ಅಕ್ಕನಕ್ಕನ ಬೇಲೆಡ್ ಬಿಸಿ ಆದುಲ್ಲೇರು, ಜೋಕುಲ್ ಗೊಬ್ಬೊಂದುಲ್ಲೇರು, ಮುಲ್ಪ ಅಣ್ಣೆಲ್ಲ ಬೇರ್ಲದ ಮೊಬೈಲ್ ತೊಗೊಂದುಲ್ಲೇರು, ಅಮ್ಮೂಲ ಗೊಬ್ಬೊಂದುಲ್ಲೆ ಅಂಚ ಮಾತು ಅವ್ರು ಬೇಲೆಡ್ ಬಿಸಿ ಆಗ್ತೇರು. ಫ್ರೆಂಡ್ಸ್ ಅಂಕ್ಲ ವನಸ್ಮತ ಆಂಡು ವನಸ್ಮತ ಸೂಪರ್ ಇತ್ತುಂಡು ಐತೆ ಎಂಕಲ್ ಪಿದಾಯ ಬತ್ತದ ಒಡೆಗಿನ ಪನ್ಪೆನಿಕ್ಲೆದು ದೊಡ್ಡಮ್ಮನ ಮನೆಗೆ ನಮ್ಮ ಪಯಣ. ಸೊ ಫುಲ್ ಗ್ರೀನ್. ಕಜ್ಪಾನ್ ಪೇರೆ ಎಟ್ಟಿ ಬುತ್ತೈ ಅಂಜಲ್ ನೆಕ್ಕೆತ್ತು വീഡിയോ എത്തണേ ಫ್ರೆಂಡ್ಸ್ ತೂಲೆ ಎಂಚ ಉಂಡು ನುಂಗೆಲ್ ಮೀನು ಪಂಡದು ಮಸ್ತ್ ಫ್ರೆಶ್ ಉಂಡು ಮೀನು. ಎಂಕಂತೂ ಮಸ್ತ್ ಇಷ್ಟ ಒಂದು ನುಂಗೆಲ್ ಮೀನು ಪಂಡ ಮಸ್ತ್ ಫ್ರೆಶ್ ಆದ್ಲ ಉಂಡು. ಎಂಕತ್ತ ಸಾಂಬಾರ್ ಪಂಡ ಮಸ್ತ್ ಇಷ್ಟ. ಮಸ್ತ್ ವೆರೈಟಿ ಉಂಡು. ಒಯ್ನ್ ಗೆತ್ತೊಂಡುಂದೆ ಆವೊಂದಿಜ್ಜಿ ಮಸ್ತ್ ಎಡ್ಡೆ ಉಂಡು. ದುಲಂಜಿ
ಮಾತ್ರ ಚೇಂಜ್ ಆಗ್ತದೆ. ಇದು ನಾನು ಎನ್ನ ಅಮ್ಮನಿಲ್ಲೇ ಸೊ ಕಾಡೆ ಮೂರನೇ ಜಾತ್ರೆ ಮುಗೀತದೆ ಡೈರೆಕ್ಟ್ ಈಟೆಗೆ ಬತ್ತೆ ಇಲ್ಲಡೆ ಅಮ್ಮನಿಲ್ಲಡೆ. ಸೊ ಅಂಚ ಇನ್ನೊಂಜಿ ಕಾಯ್ತಲ್ಲ ನೇಮ ಉಂಡು. ಸೊ ಅಂಚ ಆಡೆ ಪೋಂದಿಲ್ಲ ನಾನು ಎನ್ನ ಮೆಗ್ದಿ ಬಾಲೆ ಮತ್ತು 3 ಜನ ಪೋಂದಿಲ್ಲ. ಮುಲ್ಪನೆ ಕಾಯ್ತಲ್ಲ 5 ನಿಮಿಷದ ಸಾದಿ ಅಂಚಿತ್ತೆ ಪಿದಾಡ್ದು ಪೋಂದಿಲ್ಲ. ಜಾತ್ರೆದ ವಿಡಿಯೋ ತೂತಾರ ವಿಷ್ಣುಮೂರ್ತಿ ದೇವರ ಜಾತ್ರೆದ ಭಯಂಕರ ದೊಂಬುಂಡಿದೆ. ಟೈಮ್ ಇತ್ತಾಣ ಒಂದು 15 ಗಂಟೆ ಅವ್ನು ಬರ್ತಂಡು. ಗಂಟೆ ಒಂದು 15 ಗಂಟೆ ಆದಿಪ್ಪಾತೆ ಭಯಂಕರ ದೊಂಬು ನಡಪೆರೆ ಒಂದಿಜಿ ದೊಂಬುಡು ಬಾಲನ್ ಪತ್ತೊಂದು ಅಂಚಾದ ಮೆಗ್ದಿ ಪತ್ತೊಂದಲು ಅಂಚ ಮತ್ತು ಎಂಕ್ಲಿತ್ತೆ ಪೋಪಿನ ಪ್ಲೇಸ್ ಬತ್ತದು ಅಮ್ಮ ಪೈಪಲ್ಲಿ ಪಣೊಂದಿಪ್ಪೇರು ಅವು ದುಂಬು ಪಾಂಡವೇರು ಬತ್ತದು ವಿಶ್ರಾಂತಿ ಪಡೆನ ಜಾಗೆಗೆ ಅವು ಅಂಚಾದ ವಿತ್ತೆ ಕಾರ್ಮಿಕದ ಜಾಗೆ ಆತಂಡು ನೇಮದಾಲ ಹೆಜ್ಜಿನಿ ಅಲ್ಪ ಒಂಜಿ ಪೂಜೆ ಅನ್ನದಾನ ಉಂಡು ಅಂಚಾದ ಹೊರಪೋದು ಕೈ ಮುಗಿದು ಬರ್ಕಂಡು ನಿಕಲ್ ತೂಂದುಲ್ಲರತೆ ಒಂದುವೇ ಜಾಗೆ ಅಂತ ಪಣ್ಣೆ ಅಂಚನೆ ಫ್ರೆಂಡ್ಸ್ ಮಾತ್ರೆಗಳ ಹೊಸ ವರ್ಷದ ಶುಭಾಶಯ. 2021 ಮಾತ್ರೆಗಳ ಆರೋಗ್ಯ ಕೋರ್ತು ನೆಮ್ಮದಿ ಕೊರಡೊಂದು ದೇವ್ರ ಹಿಡಕ್ಕೆ ಇನ್ನೊಂದು ಇಂಥ ವಿಡಿಯೋ ನೀಡಿಗೆ ಎಂಡ್ ಬಂತಂದಲ್ಲೇ ಯಾಂತಿಕ್ವೇ ನನಂಜಿ ವಿಡಿಯೋದಲ್ಲಿ ಆಡೆ ಮುಟ್ಟ ಬೈ ಬೈ ಟೇಕ್ ಕೇರ್.